ಫ್ಯಾನಿಗಳು ಯಾನು ಮಸ್ತ್ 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 ಶಾರಲ್ಲ ಉಂಟಾಲೆ ದುಂಪಳೆ ನಿಗ್ಲೆ ಗೊತ್ತುಂಡೆ ಫೈನಲಿ ಏನ ಯೂಟ್ಯೂಬ್ ದ ಪೇಮೆಂಟ್ ಬತ್ತುಂಡು ಓಕೆ ಬುಡ್ಕ ನಮ್ಮ ಟೈಮ್ ವೇಸ್ಟ್ ಮಾಡ್ಕೊಂಡ್ಬಿಡ್ಚಿ ನಮ್ಮ ನೆಕ್ ಬರ್ಕ तो फिर यान इंचा डिसाइड मालदे कि यान ई सती है ना यूट्यूब द पेमेंट ಬರ್ಪುಂಡತೆ तो फिर अते यान ಒಂಚಿ ಎಂಕಂದೊಂಚಿ ಬಸ್ ಗೆತನ್ವೆ ಪಂಡ ಮಸ್ತ್ ಟೈಮ್ ಹಿಡ್ದಿಂಚಿ ಎಂಕೊಂಚಿ ಯಾನಿಂಚೆ ಎನ್ನೊಂದಿತ್ತೆ ಕಿ ಯಾನೊಂಚಿ ಸ್ಕೂಟಿ ಗೆತೊನ್ವೆ ಪಂದು ಫೈನಲಿ ಒಂದು ದಿನ ಬತ್ತಂಡ ఏంటరే వంత బాయ్ ముచ్చదు కుల్వారా ಸ್ಕೂಟಿ ಗೆತನ್ರ ಪೊಂದಲ ನೆತ್ತ ಮೇನ್ ರೀಸನ್ ದಾದೆ ಗೊತ್ತುಂಡೆ ಏತ್ ಪಾತಿರ್ ವರ ಪಂಡದು ಮುಗಿಪುಲೆ ಎಂತ ಸಾಮರ್ ಗೆತನ್ರ ಬರೋಡಿಲ್ಲಾಗ ಒಂಜಿ ಸ್ಕೂಟಿ ಇತ್ತಂಡ ರಗಳಿ ಜತೆ ಒಂದೇ ಸ್ಕೂಟಿ ಪೂರ ಜಿಂಜಾದ ಯಾನು ಒಟ್ಟುಗು 11 ಪೋಲಿ ಪುಲ್ಲೆ 70 ಪೋಲಿ ಅತೆ ಪುಲ್ಲೆ 70 ಪೋಲಿ ಅತೆ ಬತ್ತು ಸೈಟರ್ ಮಾರೆ ಮುಕಲೈ ಬಾಚಲ ಬರ್ಪುಜಿ ಕರ್ಮ तो फिर यानिंच एन्निनी की ಒಂಜಿ ಸ್ಕೂಟಿ ಗೆತನ್ಗ ಪಂದು तो फाइनल यान स्कूटी ಗೆತನ್ರ ಪೋಂದಲ್ಲ ಅವ ಕೂಡ ವನ್ನಿ ಅವ ನಂಗೆ ಬೇಜಾರಾಪುಂದು ಪನ್ಪುನತ್ತ ಎಂಕುಲ್ ರೆಡ್ ಜನ ಒಟ್ಟಿಗೆ పోయి ಬಲೆ రెడ్ సార్ గుర్తుండి ఎక్కడే పోయేది ಗೈಸ್ ಆಕ್ಚುಲಿ ದಾದ ಗೊತ್ತುಂಡೆ ಅರ್ಧ ದುಡ್ಡು ಯಾನು ಕ್ಯಾಶ್ ಕೊರ್ದ ಬೊಕ್ಕದ ಪೂರ ಎಂಕು ಗೂಗಲ್ ಪೇ ಕೊರ್ರೆ ಉಂಡು ಮತ್ತ ಬಗಲುವರ ಪೂರ ನಮ್ಮಡೆ ಏತುಂಡು ಅವುಂಡು ಒಂದೊಂದು ಗೈಸ್ ಇಲ್ಲಿ ಇರುವ 20,000 ಅಷ್ಟೇ ಮತ್ತೊಂದು 1 ಲಕ್ಷ ನನ್ನ ಗೂಗಲ್ ಪೇ ಅಲ್ಲಿ ಉಂಟು ಸೊ ನಾನು ಗೂಗಲ್ ಪೇ ಅಲ್ಲಿ ಟ್ರಾನ್ಸ್ಫರ್ ಮಾಡ್ತೀನಿ ಬೊಕ್ಕದ 1 ಲಕ್ಷ ಎನ್ನ ಬ್ಯಾಂಕ್ ಉಂಟು ತೋ ಬ್ಯಾಂಕ್ ದಿ ಯಾನ್ ಡೈರೆಕ್ಟ್ಲಿ ಕೊರ್ಪೆ ಅಂದ ಸತ್ಯ ದಾದನ ಆಜನಂಚ ಪನ್ಪುಂಡು ಆ ಒಂದ ತನ್ನ ಎಂಕ್ಲ ಗೊತ್ತುಚ್ಚಿ ಗಾಯ್ಸ್ ಮುಂದಕ್ಕೆ ನೋಡ ಅತ್ತು ಮುಂದಕ್ಕೆ ನೋಡ ಅತ್ತು ಮುಂದಕ್ಕೆ ನೋಡ ಮುಚ್ಚಿ ಮುಂದಕ್ಕೆ ನೋಡ ಓಕೆ ನೋಡಿ ಯಾ ನಿನ್ನ ಅಮ್ಮೇಲೆ ಹೆಂಡಗೆಳ್ರೆ ಲೈಟ್ ವೇಟ್ ಕೊಡ್ಬಣ್ಣ ಈಗ 8 ದಿನ ಬುಡ್ರೆ ಪುಚ್ಚದೆ women ಗೈಸ್ ಅಲ್ಲಿ ಒಂದು ಕಲರ್ ತು ನೆಟ್ ಯಾನ್ ಹೋಗ್ಯತ ನೋಡು ಬೇಗ ಪಂಡಿಗೆ ತುಲೆ ವೈಟ್ ಪೂರ ಗೆತೋ ನೀಡತೆ ಮಸ್ತ್ ಕುರೆ ಹಾಕೊಂಡು ಅರೆ ಮಸ್ತ್ ಕುರೆ ಹಾಕೊಂಡು Bleach का harmful chlorine करे कपड़े कमजोर और white का Vanish का chlorine free oxy action करे। तो फिर निको लास्ट बटा तो पूछा रही क्या गोका पन पेट के लास्ट बटा तो पूछा रही क्या गोका पन पेट के This is business. गाइस एक्चुअली सेजवान तागदंडते आई काम विजय के जास्त तिंद्रवटी बंद यान अर्ध ದುಡ್ಡು ಕೊರೊಂದುಲ್ಲ ಅರ್ಧ ಯಾನ್ ಗೂಗಲ್ ಪೇ ಮಾಡ್ಕೊಂಡುಲ್ಲ ಅವನಿಗೆ ಯಾನ್ ಕಂಡತೆ तो फिर ಎಂಗದೆ ಬಸ್ ಆಸೆ ಅವನಪಣ ಆಸೆ ಏನು ಅಷ್ಟು ಬೇಜಾರ ಅವನಂಗೆ ಎಲ್ಲ ಸೇವಿಂಗ್ಸ್ ಅದೇ ಪಣ ಏರಗ್ಲಿಂಚ ಕೊನ ಮಾತ್ರ ಮಲ್ಲೆ ಜತೆ ಎಂಕೆ ಬರ್ತೀನತೆ ಆ ಬಿಟ್ಟಾತು ನೆಟ್ಟೆ ಗೊತ್ತಾಗ್ನು ಯಾನ್ ನಿಗೆ ಕಟ್ಪಾವೆ ಇತ್ತೆ ಯಾನ್ ಮುರ್ಬನೆ ಎಂಡ್ ಮಾಡ್ರೆ ಒಂದು ಫ್ಲೋ ಕಂಟಿನ್ಯೂ ಆಪುಂಡಿತೆ ಮುಂದೆ ಕೊಡ್ಸಿ ಅರೆ ಇಷ್ಟ ಹೇಳಕ್ಕೆ ಇಷ್ಟಪಡ್ತೀನಿ ಓಕೆ ಫ್ರೆಂಡ್ ಬಾಯ್